ಮಾತೆರೆಗ್ಲಾ welcome back to Vinu Shetty's Kitchen. ಇನಿ ಒಂಜಿ ಯಾನ್ ಮಸ್ತ್ ಓಲ್ಡ್ ಟ್ರೆಡಿಷನಲ್ ರೆಸಿಪಿ ತೋಜೊಂದುಲ್ಲೆ ನಿಗಲಿಗ್. ತುಳುನಾಡ್ದ ತುಳುನಾಡ್ದ ರೆಸಿಪಿಡ್ ಒಂದು ಮೂಡೆ ಬೊಕ ಕಟ್ಟದ ಕೋರಿ. ಐಟ್ಲ ಮೂಡೆಡ್ ಏನು ಸ್ಪೆಷಲ್ ಪನ್ನಾಗ, ಮೂಡೆ ಮಾತೆರ್ಲ ಮಲ್ ಮಲ್ದೇರ್ ಸುಮಾರ ಜನ ಮೂಡೆ ತೂತೆಯನ್. ಆಂಡ ಯಾನಿನಿ ಸ್ಪೆಷಲ್ ಆದ್ ಕಲಿತ ಮೂಡೆ ಮಲ್ತೊಂದುಲ್ಲೆ. ಕಲಿತ ಮೂಡೆಗ್ ಕಟ್ಟದ ಕೋರಿ ಕಾಂಬಿನೇಷನ್. ಕಲಿತ ಮೂಡೆ ತೋಜಾವೆ ಅನ್ ಸುರುಕು. ಒಂದು ಮೂಡೆ ಯಾನ್ ಮಲ್ಪದೆ ಕನದೀನಿ, ಇಲ್ಲದಲ್ಪ ಮಲ್ತು ಕೊರ್ಪೇರು ನಮ್ಮ ಪಂಡ. ಒಂದು ಒರಿಜಿನಲ್ ಇರೆ ಪನ್ನಾಗ ಒಂದು ಇರೆ, ಕಾಟ್ ಇರೆ ಉಪ್ಪುಂಡು. ಅವು ಕಶಿ ಇರೆ ಅತ್ತು, ಕೇದಗೆ ಇರೇನು ಕಾ ಒಂದು ಮಲ್ಪೇರು ಏನ ಚಂದ್ರಿಕೆ ಮಲ್ತದ, ಬಾಡದು ಚಂದ್ರಿಕೆ ಮಲ್ತದ. ಇದು ಒಂದು ಮಲ್ದಿನ ಇರೆ. ಒಂದು ಎಂಕಿನಿ ಇರೆತ ಮಲ್ಪರ ಇಜ್ಜಿ ಪನ್ ಲಾಂಗ್ ಆಪುಂಡು ವಿಡಿಯೋ. ಐಕೆ ಅನಿಗಲಿಗೆ ಯಾನ್ ಇರೇನು ಬಾಡದು ಮಲ್ಪುನ, ಚಂದ್ರಿಕೆ ಮಲ್ತದ ಎಟ್ಟುನ ತೋಜವೆ ಅನ್. ಮೂಡೆ ಇನಿ ಮಾತ್ರ ಇಂಚ ರೆಡಿ ತೋಜ ಒಂದು ಉಲ್ಲೆ. ಮಸ್ತ್ ಲಾಂಗ್ ಆಪುಂಡು ರಡ್ಡ್ ಐಟಮ್ ತೋಜವನ್ನ ಗೈ ಕಸರಾದು. ತುಲೆ ಇಂಚ ಬರ್ಪುಂಡು. ಕರ್ಕಟೆ ಮುಳ್ಳುಡೆ ಅಗುಲು ಒಂದೇನು ಎಟ್ಟುದೇರು, ಕರ್ಕಟೆ ಮುಳ್ಳುಡೆ ಮಲ್ದೇರು. ಒಂದು ಮೂಡೆ ಐತ ಬೊಕ್ಕ ಐಕೊಂಜಿ ಕಲಿ. ಕಲಿಕ್ ಟಾಡಿ ಪನ್ಪೇರು ಇಂಗ್ಲೀಷ್, ಶೇಂದಿ ಪನ್ಪೇರು ಕನ್ನಡೋಡು. ತುಲೆ ಇಂಚ ಉಪ್ಪುಂಡು. ಯಾನುಂದೇನು ಓಲ್ಡ್ ಟೈಪ್ ನಮ್ಮ ಇಲ್ಲಡ್ ಮಲ್ತೊಂದು ಇತ್ತೇರು ಪನ್ನ ಕಟ್ಟುಗು ಕಟ್ಟದ ಕೋರಿ. ಎಂಕೆಲ್ಲ ಮಾಮನಗುಲು ಕಿನ್ಯಪ್ಪನಗ ಕಟ್ಟ ಪೋಂದಿತ್ತೇರು. ಅಗುಲು ಬಾಂಬೆ ಉಪ್ಪುನು ಬತ್ತಿನದ ಕಟ್ಟ ಪೋಂದಿತ್ತೇರು. ಕಟ್ಟ ಪೋದು ಕೋರಿ ಬಸಂಬರೊಂದು ಇತ್ತೇರು. ಕಟ್ಟದ ಕೋರಿ ಬಾರಿ ಟೇಸ್ಟ್. ಬೊಕ್ಕ ಐಕ್ ಇಲ್ಲಾಡು ಅಮ್ಮನಕುಲು ಕಲಿತ ಮೂಡೆ ಮಲ್ತೊಂದಿತ್ತೇರು. ಇಡ್ಲಿ, ಕಲಿತ ಮೂಡೆ ಮತ ಮಲ್ತೊಂದಿತ್ತೇರು. ಮಸ್ತ್ ಓಲ್ಡ್ ಉಂದು. ಯಾನ್ಲ ಮಸ್ತ್ ಕಿನ್ನೆ ಇತ್ತೆ, ಆಂಡಲ ಎಂಕೊಂದು ಪೂರ ನೆನಪುಂಡು ಏನ ಮಲ್ತೊಂದಿತ್ತೇರು. ಒಂದು ಯಾನ್ ಅಮ್ಮಡ ನೆನಪು ಮಲ್ತದಿನಿ ಪನ್ ಕೇಂದ್ ಮಲ್ತೊಂದುಲ್ಲೆ ರೆಸಿಪಿ. ಒಂದು ಒಂದು ಕಟ್ಟದ ಕೋರಿ ಒಂದು ಒಂದೇತ ಪನ್ಪೆ ನೀನಿ ಕಲಿತ ಬಗ್ಗೆ. ಕಲಿನು ತಾರೆಡು, ತಾರೆದ ಕುಬೇಕ್ ಒಂಜಿ ಒಂದು ಮಣ್ಣದ ಪಾಟ್ ಕುತ್ಪೆ ಕಟ್ಟುವೇರು. ಅವೆ ಐಟ್ ಅವೇನು ಕಟ್ ಮಲ್ಪೇರು ಕುಬೇನ್. ಐತ ಉಲಾಯ್ಡ್ದು ಬರ್ಪಿನ ರಸ ಆ ಕುತ್ಪೇಡ್ ಕಲೆಕ್ಟ್ ಆಪುಂಡು, ಮಣ್ಣದ ಪಾಟೆಡ್ ಕಲೆಕ್ಟ್ ಆಪುಂಡು. ಪನ್ನಾಗ ಅವು ಬೊಂಡದ ಒಂದು ಆಪಿನ ದುಂಬು, ಬೊಂಡ ಆಪಿನ ದುಂಬು ಅವು ಕುಬೆ ಆಪುಂಡು. ಐಟ್ ಅವು ಕಡಿ ಕಲಿ ಮೂರ್ನಾಗಲಿ ಕರೆಕ್ಟ್ ಗೊತ್ತುಂಡು. ಐತ ಬೊಕ್ಕ ಅವು ಕಲೆಕ್ಟ್ ಆಯಿನೇನು ಕೊಂಬು, ತಾರೆದ ಕೊಂಬೋಡು. ಬೊಕ್ಕ ಅವು ಕಲೆಕ್ಟ್ ಆಯಿನೇನು ಮನದಾನಿ ಕಾಂಡೆ ಪರೋಡು. ಅವು ಬಾರಿ ಹೆಲ್ತ್ಗೆ ಎಡ್ಡೆ. ಒಂದು ತಾರೆ ಹಿಡ್ದು ಬೈದಿನ, ಕೊಂಬುಡು ಬೈದಿನ ಲಿಕ್ವಿಡ್, ಐತ ಒಂಜಿ ರಸ ಏತ್ ಎಡ್ಡೆ ಉಪ್ಪು ಪಂದ ನಿಗಲಿ ಗೊತ್ತಾವು, ಗೊತ್ತಿಪ್ಪುನಗಲೆ ಗೊತ್ತುಂಡು ಒಂದು ಕಲಿತ ಬಗ್ಗೆ. ಐತ ಬೊಕ್ಕ ಈ ಕಲಿ ಇಂಚ ಕುಪ್ಪಿದ ಬಾಟ್ಲಿಡೇ ಸ್ಟೋರ್ ಮಲ್ತ ದೀಪಿನ ದುಂಬು. ಅವು ಪ್ಲಾಸ್ಟಿಕ್ that ಪಾಡ್ರೆ ಬಲ್ಲೆ, ಅವು ರಿಯಾಕ್ಷನ್ ಆಪುಂಡು. ಇಂಚಿನ ಏನಡ ಕುಪ್ಪಿದ ಅವು ಬಾಟ್ಲಿ ಇಜ್ಜ, ಐಕೆ ಇಂಚ ಜಾರಡ್ ಪಾಡ್ದೀತೆ ಕುಪ್ಪಿದ. ಕಲಿತ ಬಗ್ಗೆ ಅನ್ ಪಂಡೆ ನಿಗಲಿ. ಮಸ್ತ್ ಎಕ್ಸ್ಪ್ಲೈನ್ ಮಲ್ಪರೆ ಆಪುಜಿ. ನೆಕ್ಸ್ಟ್ ಟೈಮ್ ಯಾಪಲ ಇಂಕ್ ಅವಕಾಶ ತಿಕ್ಕಂಡೆ ನಾನು ಎಕ್ಸ್ಪ್ಲೈನ್ ಮಲ್ಪೇನೆ ಎತ್ತ ಬಗ್ಗೆ. ಐತ ಬೊಕ್ಕ ಕಲಿ ತಿಕ್ಕರೆಲ್ಲ ಬಾರಿ ಬಂಗಾಣಿ ಇಂಕಿತೆ. ಒಂದು ಕಲಿ ಕಂತುಕೂರಿ ನನ್ನ ಫ್ರೆಂಡ್ನ ಹಸ್ಬೆಂಡ್. ಬೊಕ್ಕ ಅವೇನೆಂಚ ಮೂಡೆ ಪಾಡ್ನು ಸ್ಟೆಪ್ ಬೈ ಸ್ಟೆಪ್ ತೋಜ ಒಂದು ಪೋಪೆ ನಿಗಲಿಗ್. ಬೊಕ್ಕ ಒಂದು ಕಟ್ಟದ ಕೋರಿ 2 ಕೆಜಿ ಉಂಡು ಅಂದಾಜಿ. ಕಟ್ಟದ ಕೋರಿ ಕರುವಾದಿರ್ ಲಾಯ್ಕ್ ಮಲ್ತದು. ಪನ್ನಾಗ ಇತ್ತೆ ನಿಗಲಿ ಗೊತ್ತುಂಡು, ಲೀಗಲಿ ಕೋರಿನ ಕಟ್ಟ ಪಸಂಪೋರ ಇಜ್ಜಿ. ಅಂಚ ಅದೊಂದು ಕಟ್ಟೋಗ್ ಬಂದು ಸಾಂಕು ದಿನ ಕೋರಿನೇ ಎಂಕ್ ಒಂಜಿ ಶೆಟ್ರು ಕೊರಿಯರ್. ಆರ್ ಕಟ್ಟೋಗೆ ಪಂದು ಸಾಂಕುನ ಕೋರಿ ಉಂಡು ಅರಿಡ. ಇತ್ತೆ ಪೋರ ಇಜ್ಜಿ ಕಟ್ಟೋಗು. ಆಂಡಲ ಇಂಕ ಅವೇನು ಕೇನ್ನೆ ಕಿಂಚ ತೋಜೋರು ಉಂಡು ಪನ್ನೆ ಇಂಕ ಕನತು ಕೊರಿಯರ್. ಬೊಕ್ಕ ಇಂಕುಲು ಎಲ್ಲಿ ಉಪ್ಪನಾಗ ಮಾಮನಗುಲು ಕನ ಒಂದು ಇತ್ತೇರು ಕಟ್ಟಬೋದು ಕೋರಿ ಮತ. ಅವೇ ನಮ್ಮ ಮಲ್ತೊಂದಿತ್ತೇರು, ಅವೇನೆ ಅಂತ ತೂತೆ. ಅಂಚ ಅದನ್ನ ಕಲಿಗಿನಿ ತೋಜ ಒಂದು ಇಂಚಿನ ಮಾತ ನೆನಪಿಪ್ಪಾಡು ಮಾತೆರೆಗ್ಲ. ಬೊಕ್ಕ ಒಂದು ಯೂಟ್ಯೂಬ್ ತುಳು ಚಾನೆಲ್ಡ್ ಕಟ್ಟದ ಒಂದು ಕಲಿತ ಮೂಡೆಲ್ಲ, ಕಲಿತ ಇಡ್ಲಿಲ್ಲ ಏರ್ಲ ತೋಜದಿಜೇರ್. ಅಂಚ ಅದನ್ನು ಫಸ್ಟ್ ಟೈಮ್ ತೋಜ ಒಂದುಲ್ಲೆ. ಎಕ್ಸಾಂಪಲ್ ಕೋರಿ ಬಜಿಲ್ ಅಂಚಿನ ಮಾತ ತೋಜದೆ ಎಡ್ಡೆ ಎಡ್ಡೆ ರೆಸಿಪೀಸ್. ಉಂದೆನ್ಲ ತೂಲೆ, ಬೊಕ್ಕ ಕಲ್ತೋನ್ಲೆ. ಬೊಕ್ಕ ರೆಸಿಪೀಸ್ ಎಂಚ ಸ್ಟೆಪ್ ಬೈ ಸ್ಟೆಪ್ ಮಲ್ಪುನೊಂದು ಪನ್ಪೆಯಾನು. ನಿಕ್ಕಲ ಫ್ರೈ ಮಲ್ಪರೆಗ್ ಇಂಗ್ರೀಡಿಯೆಂಟ್ಸ್ ಮೂಲ್ ದೀತೆಯಾನು. ಇತ್ತೆ ಮಸ್ತ್ ಎಕ್ಸ್ಪ್ಲೈನ್ ಮಲ್ಪರೆ ಆಪುಜಿ ಅನ್ನ ದೇಪ ಲಾಂಗ್ ಆಪುಂಡು ವಿಡಿಯೋ. ಅಂಚ ಅದೇನು ಪನೊಂದು ಪನೊಂದು ಪೋಪೆ, ನಿಕುಲು ತೂವೊಂದು ತೂವೊಂದು ಪೋಲೆ. ಇತ್ತೆ ಫಸ್ಟ್ಗೆ ನಮ್ಮ ಅರಿನು ಏತ್ ಮೆಜರ್ ಮಲ್ಪೊಡು ಮೂಡೆಗ್ ಪನ್ಪೆಯಾನು. ಬೊಕ್ಕ ಯಾನು ಕಟ್ಟದ ಕೋರಿ ಒಂದು ಬೇಯರೆ ದೀಪಿನಕ್ಕನೆ ಮೂಡೆಲ್ಲ ಬೇಯರೆ ದೀಪೆ. ಫಸ್ಟ್ಗೆ ನಮ್ಮ ಮೂಡೆಗೆ ರೆಡಿ ಮಲ್ಪುಗ. ಕಲಿನ ಮೂಡೆಗೆ ಪಾಡಿ ಕೂಡ್ಲೆ ಕಲಿತ ಒಂದು ಬಂದ ಉರ್ಗರೆ ಪಾಡ್ನು ಪನ್ನ ಪರ್ಮಂಟೇಷನ್ ಬರ್ರ. ಈಗ ಕಲಿಟ ಎಡ್ಡೆ ಮೆಡಿಸಿನಲ್ ಪ್ರಾಪರ್ಟೀಸ್ ಉಂಡು. ಕಲಿನ ಕಲಿನ ಬಂಜಿನ ಕ್ಲೀನ್ ಮಲ್ಪೊಡು, ಪ್ಯೂರಿಫಿಕೇಶನ್ ಮಲ್ಪೊಡು ಫುಲ್ ಬಾಡಿನ. ಬೊಕ್ಕ ಅಮಲ್ ಆಪುಂಡದ ನಿಂಗೆ ಗೊತ್ತುಜ್ಜಿ ಕಲಿಟ ಅಮಲ್ ಆಪುಂಡ ಇಜ್ಜ ಬಂದು. ಆಯ್ತ ಬೊಕ್ಕ ಕಲಿ ಫ್ರೆಶ್ ತಿಕ್ಕಂಡೆ ಎಡ್ಡೆ. ಅವು ಕಲಿ ಮೂರ್ದು ಮೂರ್ದು ತಾಯಿ ಬೊಕ್ಕ ನೀರು ಕೂಟಂದೆ ಫ್ರೆಶ್ ತಿಕ್ಕಂಡೆ ಎಡ್ಡೆ. ಬೊಕ್ಕ ಎಂಚಿನ ಮಾರ್ವೇರಿ ನಿಂಗೆ ಗೊತ್ತುಜ್ಜಿ. ಒಂದು ಫ್ರೆಶ್ ಮೂರ್ದು ಇಲ್ಲಡೆ 3 ದಿನ ಆರ್ಡನಿಗೆ ಎತ್ತದ ಬಸ ದಿನ ಕಲಿ ಉಂದು. ಆಯ್ತ ಬೊಕ್ಕ ಈ ಕಲಿಕ್ ಬಂದವನು ಉರ್ಗವನ ಕೆಪಾಸಿಟಿ ಉಂಡು. ಈ ಕ್ರಿಶ್ಚಿಯನ್ಸ್ ನಗುಲು ಒಂದೇ ಸಾಂತ್ಮಾರಿಗೆ ಮತ್ತ ಕಲಿನ ಪಾಡ್ದು ಇಡ್ಲಿ ಮಲ್ಪೇರು. ಬೊಕ್ಕ ನಮ್ಮ ಇಲ್ಲಡ್ಲ ಮೂಡೆಗೆ ಪಾಡ್ದು ಮಲ್ತೊಂದು ಇತ್ತೀರ. ಅಂಚೆ ಇಡ್ಲಿಲ ತೋಜವೆ, ಮೂಡೆಲ್ಲ ತೋಜವೆ ಒಟ್ಟುಗು. ಒಂದು ಕಲಿನ ಬೊಕ್ಕ ಬಂದೋಗು ಕಡೆದ ಐನೆ ಮೈ ಪರಂಡು ಅವಲ ತೋಜವೆ. ಸ್ಟೆಪ್ ಬೈ ಸ್ಟೆಪ್ ತೂವೊಂದು ಪೋಲೆ. ಮೂಡೆಗಿತ್ತೆ ಅರಿನ್ ಮೆಜರ್ಮೆಂಟ್ ಮಲ್ಪನಗ ಈ ಪಾವು ಉಡಿಗೆ ತೊಂಬೆ ಪನ್ನ ರಡ್ಡ್ ಪಾವು ಉರ್ದು ತೊಂಡ ಪುನಾಂಡ ರಡ್ಡ್ ಪಾವಾರಿ ಉಂಡು. ಬೊಕ ಕಲಿ ಪಾಡುವ ರಡ್ಡ್ ಪಾವಾರಿ ಉರ್ದು ಪಾಡಿಯ ನೆಟ್ಟೆ ಉರ್ಗುನ ಯಾನ್ ಮರಣಿ ಗುಂಡ ಮಲ್ದೆ ಆ ಗುಂಡದ ಮೆಜರ್ಡ್ ನಿಗುಲ್ದೆ ತೊಂದೆ. ಬೊಕ ರಡ್ಡ್ ಪಾವು ಒಂದೆಕ್ ಉರ್ದುಗು 4 ಪಾವು ಅರಿ ಪಾಡ್ನು ಲೆಕ್ಕೊಡಾಂಡ 6 ಪಾವು ಪಾಡೊಂದುಲ್ಲೆ. ದೇಪನ ಕಲಿ ಬೇಗ ಉರ್ಗ ಉಂಡು. ಒಂದು ಉರ್ದುನು ಕಲಿ ತೊಟ್ಟುಗು ಬಂದ ದೀ ಕೂಡ್ಲೆ ಉರ್ಗರೆಗ್ ದೀ ಕೂಡ್ಲೆ ಅರಿಲ ಒಂದು ಕಡೆ ದಿನ ಬಂದೋನು ಅವು ಲಾಯ್ ಕುರ್ಗ ಉಂಡು. ಅಂಚಾದ್ ಜಾಸ್ತಿ ಪಾಡ್ಲೆ ಅರಿ ಅರಿ ಏತ್ ಜಾಸ್ತಿ ಪಾಂಡಲ ಲಾಯ್ ಕುರ್ಗುಂಡು. ಆಂಡ ಮೆಜರ್ಮೆಂಟ್ ಕರೆಕ್ಟ್ ದೀಲೆ 2 ಪಾವುಗು 4 ಪಾವು ಪಾಡ್ನು 5 ಪಾವು ಪಾಡ್ನು. ಆಂಡ ಯಾನಿನಿ 6 ಪಾಡೊಂದುಲ್ಲೆ 6 ಪಾವು ಮೇಜರ್. ಆಂಡ ಯಾನ್ ಮರಣಿ ಮೂಡೆ ಗುಂಡ ಮಲ್ಪುನ ತೋಜದೆ ದಿವಾಲಿದ ದೊಂಬು ಅವೆ ಐಟ್ ನಿಗುಲು ಅವೇನ್ ತೂದು ಮೇಜರ್ದ ಮಲ್ತೊಂಡೆ ತೂಲೆ. ಒಂಜಿ ಅರಬಳಂತೆ ಅರಿಗೆ ತೊಂದೆ ಮೂಡೆಗೆ ಇಡ್ಲಿಗೆ ಅರಬಳಂತೆ ಪಾಡ್ನು. 1 ಪಾವು 2 ಪಾವು 3 ಪಾವು 4 ಪಾವು 5 ದಾಯಿ ಬನ್ನಾಗ ಯಾನ್ ಕಲಿ ಪಾಡೊಂದುಲ್ಲ. ಐಕ್ 1 ಪಾವು ಹೆಚ್ಚಗೆ ತೊಂದೆ ಯಾನ್. ನಿಗುಲು 1 ಪಾವು ಕಲಿ ಪಾಡು ಜಾಡ 1 ಪಾವು ಕಮ್ಮಿ ಮಲ್ಪಲೆ ಎಡ್ಡೆ ಉರ್ಗುನ ಒಂದು ಒಂದಿಗೆ ತೊಂದೆ. ಒಂದಿನ ನನಿತ್ತದು ಕಡೆವರೆ ಪಾಡ್ನ ತೋಜೆ. ಬೊಕ್ಕ ಮೂಡೆ ಬೇಯರ ದಿವನಾಗ ಕಲಿ ಪಾಡ್ದು ಉರ್ಗಾರೆ ದೀಪೆ ಬಂದೋನು. ಬೊಕ್ಕ ಮೂಡೆ ಬೇಯರ ದಿವನಾಗ ಒಂದು ಕಟ್ಟದ ಕೋರಿಲ ಬೇಪವನ ಸಾಮಾನ್ದ ಐತೆ ಏನು ಇಂಗ್ರೀಡಿಯೆಂಟ್ಸ್ ಪೂರ ಪಂದು ಒಟ್ಟುಗು ತೋಜವೆ. ಉರ್ದುನು ಕಡೆವರೆ ಪಾಡಿಯೆ ಪೂರ ವರನಿ ಪಾಡೆ ಮಲ್ಲ ಗ್ರೈಂಡರ್ ಪಾಡೊಂದುಲ್ಲೆ ಯಾನು. ಮಲ್ಲ ಗ್ರೈಂಡರ್ಡ್ ರಡ್ಡು ಪಾ ಉರ್ದು ಸಣ್ಣವನಾಗ ಫುಲ್ ಆಪುಂಡು. ಕಿನ್ನೆಟ್ ಪಾಂಡ ಅವು ರಟ್ಟು ಉಡ್ಪಿದಾಯಿ ಐಕ್ ಮೂಡೆಗ್ ಪೂರ ನೆಟ್ಟೆ ಕಡೆವರೆ ಪಾಡು ಮಲ್ಲೆಟ್ಟೆ ಒಂದು ನೀರು ಮೈತು ಮೈತದು ನಿಗುಲು ಇಡ್ಲಿಗೆ ಎಂಚ ಕಡೆವರ ಅಂಚನೆ ಕಡೆಯಲೆ ಸಣ್ಣ ಓಡು ಉರ್ದು. ಬೊಕ್ಕ ಅರಿ ಪಾಡ್ದ ಇತ್ತೆ ಒಂದು ಕಡೆವರೆ ಪಾಡೆ ನನ್ನ ನೀರು ಪಾಡ್ದು ಕಡೆ ಸಣ್ಣ ಐನಿ ತೋಜಾರೆ. ಉರ್ದು ಸಣ್ಣ ಅಂಡು ಫುಲ್ಲು ಸಣ್ಣ ಆತನ. ಇತ್ತೆ ಒಂಜಿ ಮಲ್ಲ ಬಾಜಾನ ಕೆತ್ತೊಂದುಲ್ಲೆ. ದಾಯ ಪನ್ನಾಗ ಬಾಜನ ಅವು ಉರ್ಗುಂಡು ಕಲಿಪಾಡಿನ ಬಾರಿ ಉರ್ಗುದು ಮಿತ್ತು ಬರ್ಪುಂಡು. ಐಕ್ ಯಾನ್ ಒಂದು ಮಲ್ಲ ಬಾಜನ ದೆತ್ತೊಂದು. ಇತ್ತೆ ಯಾನ್ ಒಂದು ಉರ್ದು ಪೂರ ದೆತ್ತಾಯಿನೆ ಒಂದೇ ಗ್ರೈಂಡರ್ಗ್ ಅರಿ ಪಾಡುವೆ. ಅರಿ ಪಾಡ್ದು ಕಡೆವನು ತೋಜವೆ ಒಂದು ಗೆತ್ತಾಯಿನೆ ತೋಜವೆ ನಿಗಲಿಗೆ. ಅಂಚ ಜರಿ ಜರಿ ಆಂಡ ಅವು ಫುಲ್ಲು ಸಣ್ಣ ಆಪಿನ ಬೊಡ್ಚಿ. ಇತ್ತೆ ಒಂದು ಜರಿ ಜರಿ ಅವಳು ಬೊಕ್ಕ ನೀರು ಪಾಡ್ದು ಕಡೆವನ ತೋಜವೆ ನಿಗಲಿಗ್. ತುಲೆ ಅರಿಲ ಸಣ್ಣ ಆತನ ಜರಿ ಜರಿ ಅವಳು ಇಂಚ ಬಿರೆಲ್ದ ನಡುಟು ಇಂಚ ಜಾರವನಾಗ ನಮಕ್ ಬಿರೆಲ್ ಸ್ಕಿಪ್ ಮಲ್ಪನಾಗ ತಿಕ್ಕೋಡು ಅರಿತ ರವತ ಟೈಪ್ ಕೂಡ ಅವಡೆ ಮರಣಿ ಗುಂಡ ಮಲ್ಪನಾಗಲ ಒಂದೇ ಟೈಪ್ ನಿಗಲೆ ತೋಜದೆ. ಬೊಕ ಮಸ್ತ್ ತೋಜಣ ಲಾಂಗ್ ಆಪುಂಡು ವೀಡಿಯೋ. ಇಂಕ್ ಪೂರ ಡೀಟೇಲ್ ಆದ್ ಪ್ರತಿಯೊಂಜೆಟ್ಲ ಪಂಡ ಲಾಂಗ್ ಆಪುಂಡು. ಇಂಕ್ ನೆಟ್ ಸುಮಾರ ಬೇಲೆ ಉಂಡು ಅಂಚಾದ್ ತುಲೆ ಒಂದೇ ನಾನು ಕಲೆಪೆ. ಬೊಕ ನೀರು ಒಂತೆ ಪಾಡ್ದು ತೆಕ್ಕೊಡು ಗ್ರೈಂಡರ್. ದಾಯ ಪಣ್ಣಗ ಕಲಿ ಪಾಡ್ರೆ ಉಂಡು ಅಂಚಾದ್ ಅವು ನೀರತ್ತ ಲಿಕ್ವಿಡ್ ಅಂಚಾದ್ ನೀರು ಒಂತೆ ಪಾಂಡ ಯಾವು ಬಂದನ್ ಮಲ್ಲ ಬಾಜನಗೆ ಇದೆ ಯಾನು ಮಲ್ಲೆಕ್ ದಾಯ ಪನ್ನಾಗ ಒಂದು ಉರ್ಗುದು ಮಿತ್ತು ಬರ್ಪುಂಡು. ಬೊಕ ಸಮ ಇತ್ತೆ ಉರ್ತುಲಾರಿಲ ಮಿಕ್ಸ್ ಆತುಂಡು. ಸಮ ಬೀಟ್ ಮಲ್ಪೊಡು ಅಡಿ ಅರಿ ಒಂದು ದುಪ್ಪೊಡು ಅವೇನು ಇಂಚ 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 ಕೈ ಪಾಡ್ದು ಸಮ ಬೀಟ್ ಮಲ್ಪೊಡು. ಒಂದು ಉರ್ಗವನು ಉರ್ಗರೆ ದೀಪಿನಿ ಅಪ್ಪಗ ಇತ್ತೆ ಕಲಿಲ ಪಾಡ್ರೆ ಉಂಡು. ಯಾನ್ ತೂಲಿ ಈತ್ ದಪ್ಪದ ಇತ್ತೆ ಬಂದ ಇಡ್ಲಿ ಹಿಡ್ದು ದಪ್ಪ ಒಂದಿದೆ ಕಲಿ ಪಾಡ್ರೆ ಉಂಡು. ಅಂಚಾದ ಒಂಜಿ ಲೋಟೆ ಕಲಿ ಪಾಡು ಅಂಚಾದ ನೀರು ಹಾಪುಂಡು ಕೂಡ ಅದ ಕೂಡ ಒಂದು ಬೀಟ್ ಮಲ್ಪರೆ ಉಂಡು. ಇಂಚ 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 ಇತ್ತೆ ಒಂದು ಕಲಿ ಕಲಿ ಯಾನು ದೀತೆ ತೋಜಾಯಿನಿಗಲಿ ಸ್ಟಾರ್ಟಿಂಗ್. ಈ ಕಲಿತ್ ಕಲಿಡ್ನು ಯಾನ್ ಒಂಜಿ ಸೇರರಿತ್ತ ಮಲ್ತೊಂದುಲ್ಲೇನಿ. ಐಕ್ ಯಾನ್ ಒಂಜಿ ಗ್ಲಾಸ್ ಕಲಿನ್ ಪಾಡೊಂದು ಎಟ್ಟೆ ಪ್ಯೂರ್ ಕಲಿ ತಿಕ್ಕುದುಂಡು. ಈತ್ ಗ್ಯಾಸ್ ಪೋರೆ ಬಲ್ಲೆ ಆಯ್ತಾ ಗ್ಯಾಸ್ ಒಂದು ಫರ್ಮೆಂಟೇಷನ್ ಪಾಡ್ನು ಪಂಡೆ ಯಾನಿಗಲೆ ಆಲ್ರೆಡಿ. ಇತ್ತೆ ಯಾನ್ ಬಂದವನು ಹದ ದೀತೆ ಬಂದವನು ಹದ ದೀದು ಉರ್ ಮೀಡಿಯಂ ದೀತೆ ಯಾನ್ ಗಟ್ಟಿ ಬಂದ ದೀತೆ ಆಯ್ತ. ಗ್ರೈಂಡರ್ ದೆಕ್ಕ ದಿನ ಚೂರು ನೀರು ಪಾಡ್ದು ಇತ್ತೆ ಕಲಿ ಪಾಡ್ನಾಗ ಕೂಡ ಉರ್ಗವರೆ ಉಂಡು. ಇಂಚ ಪಾಡ್ನು ತುಲೆ ಕಲಿ ಪಾಡಿಯ. ಇತ್ತೆ ಅವನು ಸಮ ಕೂಡ ಕೈ ಪಾಡ್ದೆ ಉರ್ಗ ಸೌಂಟ್ ಪಾಂಡಲ ಹಾಕೊಂಡು ಉದ್ದದ ಕೈ ಪಾಡ್ದು ಸಮ ಇಂಚ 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 ಮಲ್ಪೋಡು. ತಾಯಿ ಪಣ್ಣ ಒಂದು ಉರ್ಗುದು ಮಲ್ಲ ಬಾಜನದೇ ತೊಂದೆ ಒಂದು ಉರ್ಗುದು ಮಿತ್ತು ಬರ್ಪುಂಡು. ಕುಂಟು ಕಟ್ಟದು ದೀವೋಡು ಬಾಯಿ ಮುಚ್ಚಿದ್ದು ಸಮ ಅಡಿ ಟಾರಿ ಒಂದು ದಿತ್ತಂಡವೆ ಮಿತ್ತು ಕಾಣೋಡು. ನಮ್ಮ ಕೈಟ್ ಇಂಚ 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 ಮಲ್ಪೋಡು ಸೌಂಡ್ ಉಡ್ಲ ಹಾಪುಂಡು. ಯಾನ್ ಕೈಟೆ ಮಲ್ತೊಂದುಲ್ಲೆ ದೊಂಬುಲ ಕೈಟೆ ಇಂಚ ಮಲ್ತೊಂದಿತ್ತೀನಿ. ಅಮ್ಮನ ಪುರ ಅವೇನು ಅಂಚೆನೆ ತೂದಲೆ ಇಂಚ ಕೈಕ್ ಬೊಕ ಅರಿತ ಒಂದು ತಾಗೋಡು ಪನ ಆತೆ ಸಣ್ಣ ಅದು ಉಪ್ಪೋಡು ಜರಿ ಜರಿ ಸಣ್ಣ ಅವರೇ ಬಲ್ಲಿ ಬೊಕ ಒಂದು ಪರ್ತಿದ ಲೆಕ್ಕ ಹಾಪುಂಡು. ಉರ್ಗುನ ಪರ್ಮಂಟೇಷನ್ ದೀಪಿನ ಒಂಜಿ ದುಂಬುದ ನ್ಯಾಚುರಲ್ ಆದ ಪರ್ಮಂಟೇಷನ್ ಮಲ್ಪುನ ಕಲಿ ಅಂಚ ಸ್ಮೂತ್ ಹೆಲ್ತ್ಗೆಲ್ಲ ಎಡ್ಡೆ ಕಲಿ. ತಾರು ಹಿಡ್ದು ಮೂರು ಕನಪಿನ ಕಲಿ ಆಲ್ರೆಡಿ ಪಂಡೆ ಅನಿ ಕಲಿಗೆ ಒಂದೇನಿತೆ ಆನ್ ಲಾಯ್ಕ್ ಮಲ್ತದು. ಇತ್ತೆ ಈತು ಫುಲ್ ಆಪುಂಡು ಬಂದ. ಒಂಜಿ ಮುಚ್ಚಳದ ಇದು ಕುಂಟು ಕಟ್ಟದು ಉರ್ಗರೆ ದೀಪೆ. ಕಾಂಡೆ ಕಡೆದು ಬಯ್ಯ ಉರ್ಗರೆ ದೀವೊಲಿ, ಬಯ್ಯಾಡ್ ಕಡೆದು ಕಾಂಡೆ ಉರ್ಗರೆ ದೀವೊಲಿ. ಕಲಿತ ಮೂಡೇನು ತೂಲೆ ಎಂಚ ಆಪುಂಡು ಬಂದು ಉರ್ಗುದಾಯಿನಿ ತೋಜಾವೆ. ಇತ್ತೇನು ಕಟ್ಟದು ಕುಂಟು ತೋಜಾವೆ. ಯಾನು ಮೂಡೆಗ್ ಇತ್ತೆ ಕಡೆ ದೀತೆ ಕಡೆ ಕಡೆ ನನಗೆಲ್ಲ ತೋಜಾವೆ. ಕಟ್ಟದೀತೆ ಲಾಯ್ಕ್ ಮಲ್ತದು. ಇತ್ತೆ ಏನಾತನ್ ತೂಕ. ಕಲಿ ಪಾಡ್ದಿನ ಮೂಡೆದ ಬಂದ ಏನಾತನ್ ತೂಕ. ಕಲಿ ಪಾಡ್ದಿನ ಮೂಡೆದ ಬಂದ ಲಾಯ್ಕ್ ಉರ್ಗುದುಂಡು. ಮಲ್ಲ ಒಂಜಿ ಬಾಜ ನೋಡ್ದೀತೆ. ಯಾನು ಯಾನ್ ಎಕ್ಕಡ್ ಸಾಲ್ಟ್ ಪಾಡ್ದಜಿ ಐಕಿತೆ. ಯಾನ್ ಸಮ ಉರ್ಗದ ದೀತೆ. ಯಾನ್ ಉರ್ಗರಿಗೆ ಒಂಜಿ, ರಡ್ಡ್, ಮೂಜಿ, ನಾಲ್ ಪಾಡೆ ಸುಮಾರು ಉಂಡು ಬಂದ ಅಂಚಾದು. ಬೊಕ್ಕ ಐಕಿತೆ ಸಮ ಬೀಟ್ ಮಲ್ಪೋಡು. ಉಪ್ಪು ದಾಯಗಿತ್ತೆ ಪಾಡ್ನಿ ಪನ್ನಾಗೆ ಯಾನ್ ಉಪ್ಪು ಎಕ್ಕಡೆ ಪಾಡ್ದಿತ್ತಲ್ಲ, ಅದಲ್ಲ ಪ್ರಾಬ್ಲಮ್ ಇಜ್ಜಿ. ಅವು ಒಂದು ಒಂಚೂರು ನೀರು ನೀರು ಹಾಕೊಂಡು ಬಂದ ಅಂಚಾದ. ಯಾನ್ ಅಪ್ಪಗ ಪಗನೆ ಪಾಡ್ನಿಜ್ಜಿ, ಕಡೆಯವನ ಪಾಡ್ನಿಜ್ಜಿ. ಯಾನ್ ಯಾಪ ಮೈಪಾರೆ ರೆಡಿ ಮಲ್ಪೆ ಆನಿ ಪಾಡ್ನು. ಬೊಕ್ಕ ಉಪ್ಪು ದಾಲ ನಿಕುಲು ಹೆಚ್ಚು ಕಮ್ಮಿ ಆಯಿ ದಾಲ ಹೆಚ್ಚು ಕಮ್ಮಿ ಆಂಡ ದಾಲ ತೊಂದರೆ ಇಜ್ಜಿ. ಕೋರಿಗೆ ಒಂಚೂರು ತಿನ್ನಾಗ ಸಮ ಹಾಪುಂಡು ತುಲಿ. ಇಂಚ ಸಮ ಕಲಿ ಪಾಡ್ದಿನ ಮೂಡೆ ಎಡ್ಡೆ ಉರ್ಗುದುಂಡು. ಇಡ್ಲಿಗೆಲ್ಲ ಕಲಿಲ ಒಟ್ಟುದು ಮೂಡೆಲ್ಲ ಒಟ್ಟು ತೋಜವನೆ ಅಂಚಾದು ಸಮ ಉರ್ಗುದುಂಡು. ಅಲ್ಪೆ ಎಲ್ಲ ಫ್ರೆಂಡ್ನಕುಲು, ಕ್ರಿಶ್ಚಿಯನ್ಸ್ ಕಿನ್ನಿಪ್ಪನ ಎಂಕುಲು ಸ್ಕೂಲ್ ಡೇಸ್ ಪ್ರಗಲೆಲ್ಲ ಸಾಲ್ಟ್ ಮಾರಿ ಪೋಂದಿತ್ತು. ಅದ ಕಲಿತ ಮೂಡೆ ಮಾತ ತಿಂತ. ಮತ್ತೆ ನಮ್ಮ ಇಲ್ಲ ಮಲ್ತೊಂದಿತ್ತೇರು ಕಲಿತ ಇಡ್ಲಿ ಮಾತ. ಇತ್ತೆ ಯಾನ್ ಒಂದೇನು ಬೇಯರ್ ದೀಪೆ, ಬೇಯರ್ ದೀಪಿನ ತೋಜವೆ. ತೊಂದೂರು ಮೂಡೆದನೆ ಒಂದೆ ಉದ್ದ ಬರ್ಪುಂಡು. ಮೂಡೆದ ತೊಂದೂರು ರಡ್ಡು ಅಟ್ಟಿ ಬರ್ಪುಂಡು. ನೆಕ್ ಅಟ್ಟಿಟೊಂಜಿ, ಮಿತ್ತುಡೊಂಜಿ. ಇಡ್ಲಿ ಗಾಣ ಮಿತ್ತುಡ್ದಿ ಓಲಿ. ಒಂದು ಅಟ್ಟಿ ಅಟ್ಟಿಡು ರಡ್ಡು ಸ್ಟೆಪ್ ಉಂಡು. ಅಡಿ ತಟ್ಟಿಡು ಈತ ನೀರು ದೀತೆ. ಈತ ನೀರು ಗುಳು ಗುಳು ಗುಳುಗುಂದು ನೀರು ಕೊತ್ತೇನಾಗ ಪೂರ ಮೂಡೆದ ಒಂದೇನು ದೀಪಿ ಇಂಚ ಸುತ್ತ ದೀದು ನಮ್ಮ ಒಂದು ಮಲ್ಪೊಡಿ ಏನ ಬಂದ ಮೈಪೊಡಿ. ಇತ್ತೆ ತೋಜವೆ, ನೀರು ಸಮ ಕೊದ್ಯಾಡು. ಸಮ ಸೆಕೆ ಬಂದಾಗ ನೆಕ್ ಮೈಪೊಡು. ಅದಕ್ಕೆ ಸೋರುಜಿ ಬಂದ ನೆಕ್ಕಿತೆ ಪೂರ ಮೈಪೆ. ಮೈತಾಯಿನೆ ತೋಜವೆ ನಿಗಲೆ. ಒಂಜಿ ಮೈಪುನ ತೋಜವೆ. ಗುಂಡಿದ ಸೌಂಡ್ ಬತ್ತವ ನೋಡು. ರಪ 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 ಮೈಪೋಡು. ಅವು ಮುಕ್ಕಾಲ್ ಮೈಪೋಡು, ಫುಲ್ ಮೈಪಾಡೆ. ದೇಪನ ಕಲಿ ಪಾಡ್ದಿನ ಮೂಡೆ ರಪ್ಪ ಒಂದಾಪುಂಡು, ಮಿತ್ತು ಬರ್ಪುಂಡು. ಅಂಚಾದು ಒಂತೆ ಒಂತೆ ಮೈಪೊಡೆ. ಪೂರ ಮೈತಾಯಿನೆ ತೋಜವೆ. ನಾನು ಮೂಡೈತೆ ಪೂರ ಬೇಯರ ದೀಯೆ. ತೂಲೆ, ನೀಟಾದ ದೀತ್ಯಾನ್. ಮುಕ್ಕಾಲ್ ಮುಕ್ಕಾಲ್ ಮೈದೆ. ಇತ್ತೆ ಒಂದು ಬೇಯನ ಮುಟ್ಟ ಒಂಜಿ ಮುಕ್ಕಾಲ್ ಗಂಟೆ ಬೋಡಾಪುಂಡು ಒಂದು ಬೇಯರೆ. ಒಂದು ಬೇಯನ ಮುಟ್ಟ ಏನು ಕಟ್ಟದ ಕೋರಿ ನಮ್ಮ ಮಲ್ಪುಗ. ಒಂಜಿ ಬಣ್ಣಲಿಡ್ಯಾನ್ ಒಂಜಿ ಇಡೀ 2 ಕಿಲೋ ಅಂದಾಜಿದ ಕೋರಿ ಉಂಡು ಕಟ್ಟದ. ಮಲ್ಲ ಕೋರಿ ಅವು. ಐಕ್ ಇಡೀ ತಾರೈ ಏನಿತ್ತೆ ಪೊತ್ತೊಂದು ಇಡೀ ತಾರೈ ಪಾಡಿಯ ಪೊತ್ಪರೆಗ್. ಒಂಚೂರು ಕೆಂಪವನಂಗೆ ಪೊತ್ಪೊಡು. ಒಂದು ಕಮ್ಮೆನ ಹಾಪುಂಡು. ಕಟ್ಟದ ಕೋರಿಗ್ ತಾರೈ ಪೊತ್ತುದೇ ಪಾಡೋಡು. ಲಾಯ್ಕ್ ಹಾಪುಂಡು. ಡಿಫ್ರೆಂಟ್ ಆದ್ ಮಲ್ಪುನಿ ಅನ್ಪ. ನಮ್ಮ ಇಲ್ಲಡಿ ನಾ ಮಲ್ತೊಂದಿತ್ತೇರು ಅಂಚ ಮಲ್ಪುನು, ಅಮ್ಮನ ಸ್ಟೈಲ್ ಒಂದು. ಈ ತಾರಾಯಿ ಕೆಂಪಾಂಡ್. ಈ ತಾರಾಯಿ ಕೆಂಪ ಇನಿ ಕಮ್ಮೆನ ಬರ್ರೆ ಶುರು ಅವನಾಗ ಮಸ್ತ್ ಕಪ್ಪ ಪಿನ್ ಬೊಡ್ಚಿ. ಇಂಚ ಹದ ಹದ ಅಡಿಟ್ ಕಪ್ಪ ಒಂದು ಬಂದಾಗ, ಕೆಂಪ ಕೆಂಪ ಒಂದು ಬಂದಾಗ ನಮ್ಮ ಅವೇನು ಒಂಜಿ ಬಾಜನಗು ಎತ್ತು ದೀಕ ಉರಿ ದೀಕ. ಐತ ಬೊಕ್ಕ ಸಾಮಾನ್ಲ ಕಪ್ಪುಗ. ಇತ್ತೆ ಒಂಜಿ ತಾರಾಯಿ ಪೊತ್ತಿನಾನೆ ಕಡಾಯಿಗೆ ಯಾನ್ ಒಂಜಿ 2 ಚಮಚ, ಒಂಜಿ ಮೂಜಿ ನಾಲ್ ಚಮಚ ಆವು ಆತ ತಾರದೆಣ್ಣೆ ಪಾಡೋನ್ವೆ. ತಾರದೆಣ್ಣೆ ಪಾಡ್ದು ಮುಂಚಿನ ಫ್ರೈ ಮಲ್ತೋಗ ಫಸ್ಟಿಗೆ. ಮುಂಚಿನ ಯಾನೊಂಜಿ ನಾಲೈನ್ ಊರ್ದ ಮುಂಚಿ ಪಸೊಂದೆ. ಊರ್ದ ಒಂಜಿ ನಾಲ್ ಅವು ಖಾರೋಗು. ಊರ್ದ ಕಟ್ಟದ ಕೋರಿ ಒಂಚೂರು ಕೊಡಕ್ಕೆನಾದ ಖಾರ ಅವಡು. ಒಂಜಿ ನಾಲೈನ್ ಪಸೊಂದೆ ಅನ್. ಬೊಕ್ಕ ನೆಟ್ಟೊಂಜಿ 30 35 ಮುಂಚಿ ಉಂಡು. 2 ಕಿಲೋ ಕೋರಿ ಉಂಡು ಅಂದಾಜಿ. ಐಕಿತೆ ಆತ ಮುಂಚಿ ಬೋಡು. ಬೊಕ್ಕ ಎಡ್ಡೆ ಮುಂಚಿಲ ಪಾಡ್ರೆ ಉಂಡು. ಈಗ ಮುಂಚಿನ ಒಂತೆ ಖಾರ ಉಂಡು. ಅಂಚ ಅದು ಯಾನ್ ಈತದೇ ತೊಂದರೆ ಫ್ರೈ ಮಲ್ಪುಗ. ಪರ ಪರ ನಂಗೆ ಫ್ರೈ ಮಲ್ಪೊಡು. ಲಾಯ್ಕ್ ಅವು ಕ್ರಿಸ್ಪಿ ಲೆಕ್ಕ ಐತ. ಬೊಕ್ಕ ಗಸಿ ಗಸಿ ಮಲ್ಪುನಿ ಯಾನ್. ಬೊಕ್ಕ ನಮ್ಮ ಕಟ್ಟದ ಕೋರಿ ಮಲ್ಪನಾಗ ಗರಂ ಮಸಾಲ ಪಾಡ್ರೆ ಬಲ್ಲಿ, ಬೇತೆ ಸಾಮಾನು ಪಾಡುವೇನು ಮಿಕ್ಸಿಗೆ ಪಾಡೋನ್ವೆ. ಗಸಿ ಗಸಿ ಮಲ್ಪುನು. ಒಂದೇನು ಚೂರು ಮುಂಚಿದೆತ್ತೆ ನಾನು ಒಂಚೂರು ತಾರೆದೆಣ್ಣೆ ಪಾಡೋನ್ಯೆ. ಒಂಜಿ ಈತ್ ಪೆಪ್ಪರ್ ಕಾರ್ನ್ಸ್ ಪಾಡೊಂದುಲ್ಲೆ ಒಂಜಿ 2 ಚಮಚ. ಅವು ಆತ್ ಬೋಡಾಪುಂಡು. ಬೊಕ್ಕ ಒಂಚೂರು ಮೆಂತೆ ಒಂಜಿ ಈತ್ ಪಾಡೊಂದುಲ್ಲೆ. ಕೈಪೆ ಆಪುಜಿ, ಒಂಜಿ ಈತೆ ಅವು ಒಂಜಿ ಕಿನ್ನೆ ಚಮಚೋಡು. ಐತ ಬೊಕ್ಕ ಒಂಜಿ ಜೀರಿಗೆ ಮಾತ್ರ ಒಂಜಿ ಈತ್ ಪಾಡ್ಲಿ, ಮಲ್ಲ ಚಮಚೋಡು 2 ಚಮಚ. ಐತ ಬೊಕ್ಕ ಒಂದು ನೆಕ್ ಒಂಚೂರು ಓಮ ಬೋಡು ಊರ್ದ ಕೋರಿಗ್, ಕಟ್ಟದ ಕೋರಿಗೆ ಒಂಚೂರು ಓಮ ಬೋಡು ಆಪುಂಡು ಇಂಕುಲು ಪಾಡುವ. I garam masala ಪಾಡ್ರೆ ಬಲ್ಲಿ ಊರ್ದ ಕೋರಿಗ್, ಬೊಕ ಕಟ್ಟದ ಕೋರಿ ಗರಂ ಮಸಾಲ ಕೆಲವು ಪೂರ ಕೆಲವು ಎಕ್ಸೆಪ್ಷನ್ ಉಪ್ಪುಂಡು, ಪಾಡ್ರೆ ಬಲ್ಲಿ ಪಂದು ನಮ್ಮ ಊರ್ದೆಕ್ ಮಾತ ಟ್ರೆಡಿಷನಲ್ ಫುಡ್ಡುಗು. ಟೊಮೆಟೊ ಪಾಡುಜಿ ಕೆಲವೇಕ್, ಐತ ಬೊಕ ಕೆಲವೇಕ್ ಒಂದು ನೀರುಳ್ಳಿ ಪಾಡುಜಿ ಕೆಲವೇಕ್, ಗರಂ ಮಸಾಲ ಕರ್ಡ್ ಮಾತ ಪಾಡ್ರೆ ಬಲ್ಲಿ. ಬೊಕ ನೆಕ್ ಈತ್ ಒಂಜಿ ಫುಲ್ಲು ಯಾನ್ ಐಕ್ ಒಂಜಿ ರಡ್ಡ್ ಪುಂಡಿ ಒಂದು ಪಾಡೋನೆ ಕೊತ್ತಂಬರಿ ಸೊಪ್ಪು ಪಾಡೊಂದುಲ್ಲ ಯಾನ್. ಒಂದು ಲಾಯ್ಕಾದ್ ಫ್ರೈ ಆವಡ್. ಕೆಂಪು ಬತ್ತಂಡು ಪೂರ ಮಸಾಲ, ಐಕ್ ಬೇರ್ ಸೊಪ್ಪು ಪಾಡ್ದ. ಬೇರ್ ಸೊಪ್ಪು ಡ್ರೈ ಉಂಡು, ಎಡ್ಡೆ ಉಂಡು. ಮತ್ತೆ ಬೇರ್ ಸೊಪ್ಪು ಪಾಡ್ದಂತೆ ಫ್ರೈ ಆವಡ್ ಬೇರ್ ಸೊಪ್ಪು. ಬೊಕ ಒಂದು ಮಸಾಲ ಮಾತ್ರ ಮಿಕ್ಸಿಗೆ ಎತ್ತದು ಯಾನ್ ಕಡೆವರೆ ಪಾಡ ಇಟ್ಟ ದುಂಬು ಕೋರಿಗ್ ಈ ಪೊಡಿನ ಬೀರವರೆ ಉಂಡು, ಅವು ತೋಜವೆ. ಪೂರ ಫ್ರೈ ಆತಿನ ಸಾಮಾನು ನಾನು ಮಿಕ್ಸಿಗೆ ದೆತ್ತೊನ್ವೆ. ಮಿಕ್ಸಿಗೆ ದೆತ್ತೊಂದು ಪೂರ ಪಾಡೊನ್ವೆ. ಬೊಕ್ಕ ಈತ್ ಬೆಳ್ಳುಳ್ಳಿ ಬೋಡು, ಒಂಜಿ ಸಾಧಾರಣ ಒಂಜಿ ಏಳೆಡ್ಮ ಪತ್ತಿ ಸ್ವಲ್ಪ ಪಾಡ್ಲೆ. ಊರ್ದ ಕೋರಿಗೆ ಒಂಚೂರು ಕಡಕ್ ಬೆಳ್ಳುಳ್ಳಿ ಇತ್ತನ ಎಡ್ಡೆ ಹಾಕೋಡು. ಒಂದಿತ್ತೆ ಪೂರ ಯಾನ್ ಮಿಕ್ಸಿಗೆ ದೆತ್ತೊಂದು ಪೊಡಿ ಮಲ್ಪೆ ಸಾಮಾನನ್ನು. ಪೊಡಿ ಮಲ್ತದು ಬೊಕ್ಕ ಮಂಜಲ್ ಪಾಡು, ಸಮ ಮಂಜಲ್ ಪಾಡೋಡು. ಕಡೆವನಾಗ ಮಂಜಲ್ ಪಾಡಿನೇ ತೋಜವೆ, ಯಾನ್ ಪೊಡಿ ಮಲ್ತಿನೇ ತೋಜವೆ ಮಂಜಲ್ ಪಾಡ್ದು. ಇತ್ತೆ ಒಂದೇನೆ ಯಾನ್ ಪೊಡಿ ಮಲ್ತೊನ್ವೆ, ಪೊಡಿ ಮಲ್ತೊಂದು ತೋಜವೆ. ಈತೆ ಕಟ್ಟದ ಕೋರಿನ ಕೋರಿಗೆ ಯಾನ್ ಈ ನೀರುಳ್ಳಿಲ ಒಂತೆ ಈ ಪೊಡಿ ಮಲ್ದಿನ ಮಸಾಲಲ ನೀರುಳ್ಳಿಲ ಈ ತುಲೆ ಕಮ್ಮೆನದೊಂಜಿ ಪೊಡಿ ಆಂಡ್ ಕಮ್ಮೆನದ ಲಾಯ್ಕದ ಈ ಒಂತೆ ಒಂದೇನು ಬಕತ್ತೆ ನೀರು ಪಾಡ್ದು ಕಡೆಗ ಒಂದೇ ಕಿಂಚ ಬೀರವ್ ನೋಡು. ಕಟ್ಟದ ಕೋರಿ ನಿಂಚೆನೆ ಮಲ್ಪುನ್. ಗರಂ ಮಸಾಲ ಮತ ಪಾಡ್ರೆ ಬಲ್ಲಿ ಕಟ್ಟದ ಕೋರಿಗ್, ಬೊಕ್ಕ ಕರ್ಡ್ ಪಾಡ್ರೆ ಬಲ್ಲಿ. ಅವು ಎಕ್ಸೆಪ್ಷನ್ ಉಪ್ಪುಂಡು ಪಂಡೆ ಅನ್. ಕೆಲವು ಪೂರ ಕಟ್ಟದ ಕೋರಿಗೆ ಊರ್ದೆ ಮತ್ತು ಟ್ರೆಡಿಷನಲ್ ಫುಡ್ಡುಗು ಟೊಮೆಟೊ ಪಾಡುಜೆರ್, ಕೆಲವೆಕ್ ನೀರುಳ್ಳಿ ಪಾಡುಜೆರ್. ಅವು ಅಂಚನೆ ಕಮ್ಮೆನ ಅದು ಬರೋಡು. ಅವೇ ಕಟ್ಟದ ಕೋರಿದ ಒಂಜಿ ರುಚಿ ಕಮ್ಮೆನ. ಅವೇ ಒಂಜಿ ಸಿಸ್ಟಮ್ಯಾಟಿಕ್ ಆದ್ ಮಲ್ಪೊಡು ಅವೇನು. ಒಂದೆ ಸಮ ಇಂಚ ಬೀರವನ್ಗ ಈ ಪೊಡಿ ನೀರುಳ್ಳಿಲ ಬೀರದ ನಿಗುಲು ಅರ್ಧ ಗಂಟೆ ದುಂಬೆ ದಿವೊನ್ಲಿ ಮೂಡು ಬೇಯರ ದೀಪಿನ ದುಂಬು. ಯಾನಿತ ಒಂದು the ಅರ್ಧ ಗಂಟೆ ದಿವರೆ ಅಪ್ಪುಜಿ. ಇಂಚ ಯಾನ್ ಸಮ ಬೀರವ ನೋಡು ತುಲೆ. ಈ ಪೊಡಿಲ ಈ ಕೋರಿಲ ಉಪ್ಪು ಮಂಜೋಲ್ ಪೂರ ಪಾಡೋ ನೋಡು ಸೆಲೆಕ್ ಬೀರವನಗ ಓಯ್ ಕಾವಡು. ಮಂಜೋಲ್ ಇತ್ತ ಪಾಡ್ದೆ ಯಾನ್ ಆಲ್ರೆಡಿ. ಇಂಚ ಈ ಪೊಡಿ ಪಾಡ್ದು ಅಲೆ ಇಂಚ ಈತ ಲೈಟ್ ಈ ಪೊಡಿಲ ಈ ನೀರುಳ್ಳಿಲ ಯಾನು ಉಪ್ಪು ಉಪ್ಪು ಪಾಡೋಡು ಅಂತೆ. ಈ ಉಪ್ಪುನ್ಲ ಬೊಕ್ಕ ಉಪ್ಪು ತೂವೊಂದೆ ನಿಗುಲು ಪಾಡ್ನಾಗ. ಉಪ್ಪುನ್ಲ ಒಂತೆ ಮಂಜೋಲ್ ಪೊಡಿಲ ಟರ್ಮರಿಕ್ ಪೌಡರ್ಲ ಅಂತೆ ಲೈಟ್ ಅದಾವ ಲಾಯ್ಕ್ ಆಪುಂಡು, ರುಚಿ ಆಪುಂಡು ಕೋರಿ. ಬೊಕ್ಕ ಏನಲ್ಲ ಪೊರಲ್ ಇತ್ತನಲ್ಲ ಹೋಪುಂಡು. ಪೊರಲ್ ಇಪ್ಪುಜಿ ಬುದ್ಧ ಕೋರಿಡು ಉಂದು. ಐಕ್ ಮದ ಅಂಚನೆ ಪಾಡ್ದು ಫುಡ್ ತಾಂಕುವೆರ್. ಈ ಕೋರಿನು ಸಮಾ ಬೀರದಿ ಯಾನ್ ನಮೈತೆ ಕೋರಿ ಬೇಯರ್ದಿಕ್ಕ ಒಗ್ಗರಣೆ ಮಲ್ಪುಗ. ಒಂದು ಉಪ್ಪಾಡು ಸೈಡ್ ಒಗ್ಗರಣೆ ಮಲ್ಪುಗ. ಇತ್ತೆ ಅವೇ ಕಡಾಯಿಗ್ ಒಂಜಿ ರಡ್ಡ್ ಚಮಚ ಎಣ್ಣೆ, ಚೂರಿ ಅವು ಎಣ್ಣೆ ದಾಯ ಪನ್ನ ಕೋರಿಡ್ಲ ಎಣ್ಣೆ ಬುಡ್ಪುಂಡು. ಬೊಕ್ಕ ಒಂದು ಕಟ್ಟದ ಕೋರಿಗೆ ಒಂಜಿ ಆತ್ ಎಣ್ಣೆ ಮತ್ತ ಪಾಡ್ದು ಮಲ್ಪರೆವಲ್ಲ. ಐತಾನೆ ಪೊಡಿತ ಕಮ್ಮೆನಲ ಕೋರಿದ ಕಮ್ಮೆನಲ ಮಿಕ್ಸ್ ಆದ್ ಒಂತೆ ಬೇರ್ ಸೊಪ್ಪು ಪಾಡೊಂಡೆ. ಬೊಕ್ಕ ರಡ್ಡ್ ನೀರುಳ್ಳಿ ಯಾನ್ ನೆಕ್ಕ್ ಪಾಡೊಂಡೆ, ಬೀರವರೆಗೆ ಪಾಡೊಂಡೆ. ಐತ ಬೊಕ್ಕ ರಡ್ಡ್ ನೀರುಳ್ಳಿ ಯಾನ್ ಫ್ರೈ ಮಲ್ಪರೆಗ್ ಒಂದೊಂತೆ ನೀರುಳ್ಳಿ ಕೆಂಪು ಒಂದು ಬರಡು. ಐತ ಬೊಕ್ಕ ನಮ್ಮ ಕೋರಿನ್ ಪಾಡ್ಗ. ಇತ್ತೆ ಒಂದು ತುಲೆ ನೀರುಳ್ಳಿ ಕೆಂಪು ಒಂದು ಬತ್ತಡು. ಉಪ್ಪು ಮಂಜೋಲು ಬೊಕ ಒಂದು ಬಣ್ಣ ಮಂಜೋಳು ಬೀರ ದೀತಿನ ಪೊಡಿ ಪಾಡ್ದು ಈ ಚಿಕನ್ ನೆಕ್ಕ್ ಪಾಡೊಂದಿಲ್ಲ ಯಾನು. ತುಲೆ ಕಡೆ ಬೀರ ದೀದಿತ್ತೆ. ಅವೇ ಒಂದೇನು ಪೊಡಿ ತೊಟ್ಟಿಗೆ ಹಾಕಿ ಬಣ್ಣ ಮಂಜೋಲು ಬೇಯೋಡು. ಇತ್ತೆ ಯಾನು ಆಯ್ಕೆ ಮಂತ್ ಮೋಪುವೆ. ಇಂಚನೆ ಮಲ್ಪುನು ತಂಬಿಲದ ಚಿಕನ್, ಊರ್ದ ಕೋರಿ, ಕಟ್ಟದ ಕೋರಿ ಮಾತ ಇಂಚನೆಟ್ ನೀರುಳ್ಳಿ ಪೊಡಿ ಇಂಚನೆ ಒಂತೆ ಎಣ್ಣೆಡು ಒಂದು ನೀರುಳ್ಳಿ ಮಾತ್ರ ಬೇಯೋಡು. ಇಂಚ ಕೆಲವು ಸರ್ತಿ ಒಗ್ಗರಣೆಲ್ಲ ದೀಪುಜೇರು, ಖಾಲಿ ಒಂದೆಟ್ಟೆ ದೀಪೇರು ವೈಟ್. ಒಂದೇಕಿತ್ತೆ ಉಪ್ಪು ಪಾಡುವೆ. ಉಪ್ಪು ಪಾಡ್ದು ನೀರು ಒಂಚೂರು ಇತ್ತೆ ಪಾಡುಜ ನೀರು, ಐತ ನೀರೇ ಬುಡೋಡು. ಐತೆ ಉಪ್ಪು ಪಾಡಿಯ ತೂಲೆ ಯಾನ್. ಕಲ್ಲು ಉಪ್ಪುಲ ಆಪುಂಡು. ಐಕಂತೆ ಉಪ್ಪು ಪಾಡ್ದೆ ಕಡೆ ನಂಚದ ಒಂತೆ ಉಪ್ಪು ಪಾಡಿಯಾನ್. ಬೊಕ್ಕ ಒಂದು ನೀರುತ್ತೆ ಪಾಡುಜಾನ, ಐತಾನೇ ನೀರು ಬುಡೋಡು. ಬೊಕ್ಕ ಬೋಡಾಣ ನೀರು ಆಜಿಡ ಮಾತ್ರ ನಮ್ಮ ನೀರು ಪಾಡು. ಇತ್ತೆ ಯಾನ್ ಲಿಡ್ ಕ್ಲೋಸ್ ಮಲ್ತದ್ದು ಬೇರೆ ದೀಪೆ. ಬೊಕ್ಕ ನೆತ್ತ ಒಂತೆ ನೀರು ಬೊಕ್ಕ ಬೋಡಾಣ ನಮ್ಮ ತೊರತು ಪಾಡ್ದ. ಊರ್ದ ಕೋರಿ ಗರಂ ಮಸಾಲ ಪೂರ ಪಾಡ್ರೆ ಇಜ್ಜಿ, ಕರ್ಡ್ ಪಾಡ್ನತ್ತು ತುಲೆ ಒಂಚೆ ತಿಪ್ಪಿ ಪಾಡ್ಲು. ತಿಪ್ಪಿ ಪಾಡ್ದು ಒಂದು ಬೇರೆಗೆ ತಿಪ್ಪಿ ಸ್ಮೂತ್ ಸ್ಮೂತ್ ಅವರೆಗೆ ಕೋರಿ. ಬೊಕ್ಕ ಒಂದು ಬೇರೆಗೆ ಇಂಚ ತಿಪ್ಪಿ ಪಾಡ್ಲು. ಇತ್ತೆ ಒಂದು ನೀರ್ಲ ಬುಡ್ಪುಂಡು, ಕೋರಿಲ ಲಾಯ್ಕ್ ಬೇಯ್ಪುಂಡು. ಒಂಜಿ ಮುಚ್ಚಳ ದೀಪೇನು ನೀರ್ಲ ಬೇಯಡು. ಬೊಕ್ಕ ಒಂದು ತಿಪ್ಪಿ ಪಾಡ್ದಿನ ನೀರ್ಲ ಬುಡೋಡು. ಸಮ ಬೇಯ್ತಾಯಿನಿ ಮೂಡೆಲ್ಲ ಅಂಚಿಡ್ ಬೇಯೊಂದುಂಡು ಒಟ್ಟುಗು. ಬೊಕ್ಕ ಬೇಯ್ತಾಯಿನಿತ್ತೆ ಕೋರಿ ಬೇಯ್ತಾನೆ ಮಸಾಲ ಪಾಡ್ನ ತೋಜವೇನು. ತುಲೆ ಕೋರಿ ಲಾಯ್ಕಾದ ನೀರು ಬಿಡ್ತುಂಡು, ಲಾಯ್ಕಾದ ಬೇಯನುಂಡು, ಒಂತೆ ಬೇಯರ ಉಂಡು. 75% ಬೇಯ್ತುಂಡು. ತಿಕ್ಕಿಲ ಪಾಡ್ದೆ ಬೇಗ ಬೇಯ್ತುಂಡು. ಕುಕ್ಕಡ್ ದಿವೊಡ್ಚಿ ಅಪ್ಪಲ ಊರ್ದ ಕೋರಿ ನಿಂಚನೆ ಬೇಯ್ಪಾಲೆ. ಬೊಕ್ಕ ನ್ಯಾಚುರಲ್ ಆದಿತ್ತಿನಂಚಿನ ಗರಂ ಮಸಾಲ ಪಾಡಂದೆ ನ್ಯಾಚುರಲ್ ಆದ ನಮ್ಮ ಪೊಡಿ ಕೊಟ್ಟು ದಿನ ಕಮ್ಮೆನ ಬರೋಡು. ಆ ಪೊಡಿ ಕೊಂತೆ ಅನ್ಬೊಕ ನೀರು ಪಾಡ್ದು ಯಾನ್ ಒಂದೇನು ಗಸಿ ಗಸಿ ಮಲ್ತದು ಕಡೆದೆ ಯಾನ್ ಗಜ ಬಜ ಮಲ್ತದು. ಅವು ಏನೇ ಕೂಟ್ವೆ ಒಂದು ಬೇಯಾಡು ಒಂಜಿ ನನ್ನ 15 ಮಿನಿಟ್ ಬೇಯಾರೆ ಉಂಡು. ಮುಚ್ಚಿ ದೀಪೆ ಬೊಕ್ಕ ನೀರು ಬೋಡಾಣ ಪಾಡೋ ನೋಡಾಪುಡು ತೂಕಲ್ತೆ ಎಂಚಾಪುಡು ಒಂದು ಬೇಯ್ತೀನಿ. ಆನೈತೆ ಈ ತಾರ ಎಕ್ಕಡು ಫ್ರೈ ಮಲ್ದು ದೀತಿನೇನು ಈ ಇಂದೇ ಮಿಕ್ಸಿಗೆ ಪಾಡೋನ್ವೆ. ಈ ಮಿಕ್ಸಿಗೆ ಪಾಡೊಂದು ರಡ್ಡು ಸುತ್ತು ತಿರ್ಗ ದೆಕ್ಕ ಪಾಡ್ದು ಬೊಕ್ಕ ನೀರು ಪಾಡ್ದು ಬೇರೆ ದೀಪಿನಿ. ಒಂದು ಸಮ ಅರೆಪು ನೆತ್ತೊಟ್ಟಿಗೂ ಸಮ ಕೊದ್ಯಾಡು. ಈ ತಾರ ಇನ್ನು ಒಂಜಿ ಸುತ್ತು ಪೊಡಿ ಮಲ್ತೆ, ಜಾಸ್ತಿ ಪೊಡಿ ಮಲ್ಪರೆ ಬಲ್ಲಿ. ಇತ್ತೆ ಪಾಡ್ಗ ನೆಕ್ ಡ್ರೈ ಸುಕ್ಕ ಮಲ್ಪುನಾಂಡ ಇಂಚ ಮಲ್ಪುನು. ಇತ್ತೆ ನೆಕ್ ಒಂಚೂರು ನೀರು ಪಾಡೊಂದುಲ್ಲೆ ಒಂದೆ ಸಮ ಮೋಪುಗ. ಬೊಕ್ಕ ಮಿಕ್ಸಿ ತೆಕ್ಕ ದಿನ ನೀರು ಪಾಡೋಡು. ಯಾಪಲ ಕೋರಿ ಬೇಯನಾಗ ಚಪ್ಪೆ ನೀರು ಕೂಟ್ರೆ ಬಲ್ಲಿ, ಅವು ಏನಾಪುಡು ಕೋರಿ ಮರ ಕಟ್ಟೋಡು ಅಡಿಗೆ ಚಪ್ಪೆ ನೀರು ಕೂಟ್ರೆ ಬಲ್ಲಿ. ಅಂತ ಸೌಂಡ್ ಪತ್ತೊಲ್ಲೆ ಮಲ್ಲ ಬಣ್ಣಾಲೆ ಪತ್ತೊಲ್ಲೆ ಮೋಪರೆಗ್. ಇತ್ತೆ ತಂಬಿಲದ ಪೂರ ಗುಡ್ಡೇಡು ತಂಬಿಲದ ಚಿಕನ್ ಮಲ್ಪು ನಮ್ಮ ಏನನ್ಪೇರೆ ಐಕ್ ಗುಡ್ಡೇಡು ಮಲ್ಪೇರೆ ಇಂಕಲ್ಲ ಅಜ್ಜಿಲ್ಲಾಡು ಪೂರ ನಮ್ಮ ಇಲ್ಲಾಡು ಅಂಚೆನೆ ಊರ ಕಾಡು ಮಲ್ಪೇರು ಅವುಲೆ ಕುಕ್ ಮಲ್ಪುನ್. ಬೊಕ್ಕ ಮಾತೆರ ಅವುಲೆ ತಿನ್ಪಿನ್ ಉಪ್ಪು ಪಾಡುದು. ಅವು ಭಾರಿ ಕಮ್ಮೆನ ಐಕ್ ಮಾತ ದಾಲ ಪಾಡುಜಿ ಅಂಚೆನೆ ಕಮ್ಮೆನ ಬೈದ. ನೆಕ್ಸ್ಟ್ ನಿಗಲಿಗೆ ತೋಜವೆ ತಂಬಿಲದ ಪೂರ ತುಲೆ ನಾವೇ ಮಿಕ್ಸಿ ದೆಕ್ಕ ದಿನ ನೀರನ್ನು ಏನ ನಂಗೆ ಗಸಿ ಗಸಿ ಆವಡು. ಇತ್ತೆ ಆ ನೀರನ್ನು ಪಾಡೊಂದುಲ್ಲೆ. ಉಪ್ಪು ಸಮ ಉಂಡ ತೂಂಡೆ ಪೂರ ತೂಂದಾಂಡು ಉಪ್ಪು ಸಮ ಉಂಡ ತುಯ್ಯೆ. ಬೊಕ್ಕ ಒಂದು ಎಂಚ ಖಾರ ಲಾಯ್ಕ್ ಬೈದನೆ ಎನ್ನ ಮೂಡೆಲ್ಲ ಅಂಚೆಡ್ ಬೇಯ್ತಂಡು. ಬೊಕ್ಕ ಶೋಕು ಕಮ್ಮೆನ ಬರೋನುಂಡು ಪರ್ಫೆಕ್ಟ್ ಆದ್ ನಮ್ಮ ಎಂಚ ಮಲ್ಪುವೆರ್ ಕಟ್ಟದ ಕೋರಿ ಅಂಚನೇ ಮಲ್ದೆ ದಾಲೈಕ್ ತುಂದು ಮಾತ ಪಾಡ್ದಜಿ ಗರಂ ಮಸಾಲ ಮಾತ ಭಾರಿ ಕಮ್ಮೆನ ಅರ್ಪುಂಡು. ನಾನೊಂತೆ ಕಸಿ ಕಸಿ ಆವಡು ನಾನು ನೀರು ಪಾಡೆ ಒಂದು ನಮ್ಮ ತಂಬಿಲ ಪೂರ ಮಲ್ಪುನಂಚನೆ ಕಮ್ಮೆನ ಕುಟ್ಟೊಂದುಂಡು. ಮತ್ತು ಒಂದು ಅಡೆಗೆ ಲಿಡ್ ಕ್ಲೋಸ್ ಮಲ್ಪೆ ಅತ್ತುಲ ಇಂಚ ಗಜ ಬಜ ಟೈಪ್ ಬರೋಡು ಒಂದು ಸುಕ್ಕ ಒಂದು ಸೆಮಿ ಬನ್ಪೆ ಲೈಕ್ ಪಣ್ಣಾಗ ಅಂಚಿ ಸುಕ್ಕಲ ತ್ಯಾನು ಕೋರಿ ಬಜಿಲ್ ತೋಜದಿತ್ತೆ ಎನ್ನ ಚಾನಲ್ ಸ್ಟಾರ್ಟ್ అయినದಾನಿಗಲಿ ಕೋರಿ ಬಜಿಲ್ ತೋಜದಿತ್ತೆ. ಕೋರಿಗೆ ಬಜಿಲ್ ಪೊತ್ತು ಪಾಡ್ಲು ಓಲ್ಡ್ ಸ್ಟೈಲ್ದ ಎಡ್ಡೆ ಎಡ್ಡೆ ರೆಸಿಪೀಸ್ ತೋಜವೆ. ನಾನು ಒಂದೊಂತೆ ಈ ಮಸಾಲ ದೊಟ್ಟುಗು ಬೇಯೋಡು ಆಯ್ತ ಬೊಕ್ಕ ತೋಜವೆ ಆನು ಇತ್ತೆ ಮೂಡೆ ತೋಜವೆ. ತುಲೆ ಮೂಡೆಲ್ಲ ಲಾಯ್ಕ್ ಬೇಯ್ದನ್ ತುಲೆ ಇಂಚ ಉಡೇದು ಬರೋಡು ಮಿಕ್ತಿಡ್ದು ಐಕ್ ಗೆರೆ ಬತ್ತದು ಉಡೇಂಡ ಮೂಡೆ ಉಡೇಂಡ ಇಂಚ ನಾಲ್ ಭಾಗದಕ್ಕ ಬತ್ತುಂಡ ಎಡ್ಡೆ ಬೇಯ್ದಣ್ ಪಂದಾರ್ಥ ಬೊಕ ಮಿತ್ತು ಬೈದಣ್ ಯಾನ್ ಮುಕ್ಕಾಲ್ ಮೈದೆ ಅವ್ ಮಿತ್ತು ಬತ್ತದ ಪರ್ಫೆಕ್ಟ್ ಆತಿನ ಮೂಡೆ ಆತನ್ ಕಲಿತ ಮೂಡೆ ಕಲಿತ ಇಡ್ಲಿಲ ಮಲ್ತೆ ಐತೊಟ್ಟು ಮೂಜಿ ಗ್ಯಾಸ್ ಒಂದುಂಡು ನಿಕಲೆಗ್ ಒಂದು ಇಷ್ಟ ಪಂದ್ ಎನ್ನುವೆ ಯಾನ್. ತುಲೆ ಕಟ್ಟದ ಕೋರಿ ರೆಡಿ ಆಂಡ್ ಗಸಿ ಗಸಿ ಮಲ್ತೆ ಯಾನ್ ಗಜ ಬಜ ಮಲ್ತದು. ಇಂಚನೆ ಯಾನ್ ಕೋರಿ ಬಜಿಲ್ಲ ಮಲ್ದಿತ್ತೆ ಲಾಸ್ಟ್ ಟೈಮ್ ಫಸ್ಟ್ ಎನ್ನ ವೀಡಿಯೋ ಪಾಡ್ನ್ಯದಾಗ ಇಂಚನೆ ರೆಡಿ ಆಂಡ್ ಕಟ್ಟದ ಕೋರಿ. ನಿಕ್ಕುಲೆಂಗ್ ಸಪೋರ್ಟ್ ಮಲ್ಪೋರ್ ಬಂದು ಎನ್ನುವೆ ಯಾನ್. ಸಬ್ಸ್ಕ್ರೈಬ್ ಮಲ್ಪಲೆ ಏರ್ಲೈನ್ ಹೊಸ ಚಾನಲ್ ತೂಪಿನಗುಲಾಂಡ ಪ್ಲೀಸ್ ಎಂಕ್ ಸಬ್ಸ್ಕ್ರೈಬ್ ಮಲ್ಪಲೆ. ಮೂಡೆ ಕಲಿತ ಮೂಡೆ ಮಲ್ದೆ ಯಾನ್ ಐತೊಟ್ಟು ಕಲಿತ ಇಡ್ಲಿ ಮಲ್ದೆ ಐಕಿದ ಕಟ್ಟದ ಕೋರಿದ ಕಜಿಪುನ್ ಪಾಡೆ ತುಲೆ ಮೂಡೆ ತೋಜವೆ ನಿಗಲಿಗೆ ಎಂಚ ಬೈದಂಡ್ ಪಂದ್ ಮೂಡೆ ಕಲಿತ ಭಾರಿ ಶೋಕ್ ಬೈದಂಡ್ ಕಮ್ಮೆನ ಬೈದಂಡ್. ಬೊಕ ಈ ಕಟ್ಟದ ಕೋರಿಲ ನಮ್ಮ ತಂಬಿಲದ ಮತ ಚಿಕನ್ ಬೇಯ್ಪುಂಡತ ಅಂಚ ಬೈದಂಡ್ ಪರ್ಫೆಕ್ಟ್ ಆದ್ ಮಲ್ದೆ ಯಾನ್ ನೋ ಡೌಟ್ ಇಂಕೆ ಸ್ಯಾಟಿಸ್ಫ್ಯಾಕ್ಷನ್ ಒಂದುಂಡು ಇಂಗ್ ಗೊತ್ತಾಪುಂಡು. ತುಲೆ ಇಂಚ ತುಲೆ ಇಂಚ ಬೈದಂಡ್ ತುಲೆ ಅರಿತ ಹದ್ದೆನ್ನ ಕರೆಕ್ಟ್ ಉಂಡು. ಒಂಜಿ ರಡ್ಡು ಪಾವು ಉರ್ದುಗು ಆಜಿ ಪಾವು ಅರಿ ಪಾಡ್ದೇನೆ ಕರೆಕ್ಟ್ ಉಂಡು. ಅವು ಕಲಿಕ ಅಂಚ ಪಾಡ್ನು ಕಲಿ ಪಾಡ್ನ್ಯದಾಗ ಬೊಕ ಖಾಲಿ ಉರ್ದುಗುಲ ಪಾಡ್ನ ಹದ್ದುಂಡು. ತುಲೆ ಇಂಚ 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 ಫ್ಲಫಿ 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 ಬೈದನ್. ಓಕೆ ಇತ್ತೆ ಯಾನ್ ಕಟ್ಟದ ಕೋರಿ ಪಾಡ್ದು ತೋಜವ ಐಕ್ ಗಸಿ ಗಸಿ ಮಲ್ದೆ ಎಡ್ಡೆ ಆತುಂಡು ಖಾರಲ ಹದ್ದುಂಡು. ಊರ್ದ ಮುಂಚಿಲ ಹದ್ದು ಪಾಡ್ಲೆ ಉರಿ ಉರಿ ಖಾರ ಮಲ್ಪಡೆ ಒಂದು ಡಿಶ್ ನಿಗಲ ಇಷ್ಟ ಒಂದೇ ಎನ್ನುವೆ ಅಂಚನೆ ಪ್ರಯತ್ನ ಒಂಜಿ ನಿಗುಲ್ಲ ಸಪೋರ್ಟ್ ಮಲ್ಪೋರ್ ಪಂದ್ ಎನ್ನೊಂದುಲ್ಲೆ ಯಾನ್ ಯಾವ ಇತ್ತು ಪ್ಲೇಟ್ ಹಿಡಿದು ಬೂರೊಂಡು ಬೊಕ ತುಲೆ ಕಟ್ಟದ ಕೋರಿ ಕಲಿತ ಮೂಡೆ ಪೂರ ರೆಡಿ ಆತಂಡು. ಸಬ್ಸ್ಕ್ರೈಬ್ ಮಲ್ಪಲೆ, ಸಪೋರ್ಟ್ ಮಲ್ಪಲೆ. Thank you.